ಯಾನ್ ತುಜ್ಪಾವೆ ನಿಕುಲ್ ಶಾಕ್ ಆಪರು. ಓ ಮೈ ಗಾಡ್. ಹೋಗಿದೆ. ಹಾರ್ಸ್ ಹಾರ್ಸ್ ಜಂಪ್ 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 ಜಂಪ್. ಅಲ್ಲ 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 ಈ ಕೊನೆಜಿಂದ ನಿನ್ನ ಚಪ್ಪಲ್ ಕಟ್ ಮಾಡ್ತಾರೆ ಇದ್ದಾದ ಮನ್ ಪತ್ತುಕ ಕೊನಪನ ಇಜ್ಜನ ಸರ್ಕಿಟ್ಗು ಇಜ್ಜತ ನಿನ್ನ ಚಪ್ಪಲ್ ಪೀಸ್ ಪೀಸ್ ಮಾಡ್ತಾರೆ ಲೆತ್ತ ಪೋಪನ ಇಜ್ಜನ ಈ ಎತ್ತಿ ಹಂಚಿಪೋ ಎನ್ನ ಡಾರ್ಲಿಂಗ್ ಲೆಪ್ಪು ಎನ್ನ ಡಾರ್ಲಿಂಗ್ ಗೋಲುಲ್ಲೆ ಆಯ್ನ್ ಲೆಪ್ಪು ಇಜಿನ ಆಯ್ನ ಓ ಶಿಟ್ ಯಾನ್ ಮರಪುಂತಾನೇಶ್ ಎಂತ ಹುಷಾರಿಜ್ಜತ್ತ ಮರತ್ಕೊಂಡು. ಹಲೋ ನಮಸ್ಕಾರ ಮಾತರಿಗ್ಲ, ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಒಂದು ವಿಡಿಯೋ ಕ್ಲಿಪ್ಪಿಂಗ್ ಗುರುವಾರ ಕಾಂಡೆದ ಖುಷಿಂತು ಎರತನಿಕುಲು ಖುಷಿಂತುದು ಖುಷಿ ಆಡಂದೆನ್ನುವೆ. ಗುರುವಾರ ಕಾಂಡೆ ಬ್ರೇಕ್ಫಾಸ್ಟ್ ಇತ್ತೀನಿ ಪೂರಿ ಇತ್ತೆ ತಿಂಡಿ ಮಾತ ತಿಂದುದಾದ ನೆಕ್ಸ್ಟ್ ಆನ್ ಸೀದಾ ಕಿಚನ್ಗೆ ಬೈದೆ ಬೇಗನೆ ಒಂಜಿ ಲಂಚ್ ಪ್ರಿಪೇರ್ ಮಲ್ಪುಗ ಅಂದ್ ಕಜುಪು ಬೊಕ್ಕ ಈ ಸೊಪ್ಪುದ ಪಲ್ಯ ಮಲ್ಪುಗ ಅಂದ್ ಎನ್ನದೆ. ಬುಧವಾರ ಬಯ್ಯ ಬನ್ನಾಗ ಮೇರೆ ಆಫೀಸ್ ಹಿಡ್ದೊಂದು ಜಾತ್ ಬೇತೆ ಬೇತೆ ಸೊಪ್ಪುಲೇನು ಕನದಿರು ಸದ್ಯಗೆ ಇನಿಕ್ ಯಾನು ಒಂದೇನು ಪಿದೈದೆ ಇದೆ ಯಾನು ಒಂದೇನು ಸೊಪ್ಪುಲೇನು ಒಟ್ರಾಶಿ ದೆಕ್ಕು ಜಾವೆ ನೀಟಾದು ಒಂದು ಚೂರೇ ಸಿಂಕದಲ್ಲಿ ಪತ್ತೊಂದು ಪೋದು ಒಂಜೊಂಜೆ ಇರೆ ಸ್ಟೆಮ್ಮನ್ ಮಾತ ನೀಟಾಗಿ ದೆಕ್ಕುವೆ ಐಟು ಮಸ್ತ್ ಕುರೆ ಉಪ್ಪುಣತೆ ಪಂಡ ಮಣ್ಣು ಪೂರ ಉಪ್ಪುಂಡು ತೂವರೆ ಎಡ್ಡೆ ಹಾಪುಜ ಈಗೋಸ್ಕರ ನೀಟಾದ ದೆಕ್ಕೊಂದು ಲ್ಯಾನಿತ್ತೆ ಪಲ್ಯ ಮಲ್ಪರೆಗೆ ಒಂದು. ಎಂಚಿನ ಇರ್ನ ಕಬಡ್ಡಿಯ ಬೇಲೆಜ್ಜಿ ರಡ್ಡು ಚೆನ್ನಾಗಿ ಓಕೆ ಕತ್ತಲೆ 8 o'clock ಆಯ್ತು ನಾವೇ ಟೈಮ್ ಮೇರ್ ಪಂಡೇರು ನಮ್ಮ ಇನಿ ಕಬಾಬ್ ಮಲ್ತು ತಿನ್ಕಾಂದು ಐ ಸೆಡ್ ಓಕೆ ಬೊಕ್ಕ ಪೋದು ಆರು ಕೋರಿ ಕನ ತೆರಿಲಾಗ ಖುಷಿನ ಕೋರಿಲ ಫಿನಿಶ್ ಆದಿತ್ತನ ಅಂಚಾದ ಖುಷಿಗ್ಲ ಪತನ್ ಬರೋಡತ್ತೆ ಕೋರಿನ ಐಗೋಸ್ಕರ ಖುಷಿಗ್ಲ ಒಂತೆ ಕೋರಿ ಕನ ತೆರು ನಮ್ಮಕ್ಲ ಕಬಾಬ್ ಮಲ್ತು ತಿನ್ನರೆಗ್ ಒಂತೆ ಕೋರಿ ಕನ ತೆರು. ಸೊ ಯಾನಿತ್ತೆ 7 o'clock ಕನತ ದೀತಿರಾವೆ ಯಾನ್ ನನ್ನಲ ಪೋತಿನ ಇಜಿ ಕಿಚನ್ಗೆ 7 to 8 ಪಿದಾಯೇ ಕುಲ್ಲಿಯೇ ಒಂಚೂರು ಒಂಜಿ ಫೀವರ್ದ ಸ್ಟ್ರೈನ್ ಇತ್ತು ನೆಂಕ್ ಐಗೋಸ್ಕರ 1 hour ಬ್ರೇಕ್ ಕೊಡ್ದು ಒಕ್ಕ 8 o'clock ಕಿಚನ್ಗೆ ಬರ್ತದೆ. ಇತ್ತೆ ಕೋರಿ ಮಾತ ದೆಕ್ಕದಾಂಡು ಮಂಜೋಲ್ ಪಾಡ್ದು ದೆಕ್ಕುವೆ ಆನ್ ಕೋರಿನ ಮಿನಿ ಮಂಜೋಲ್ ಪಾಡ್ದು ದೆಕ್ಕು ಜನ ಹಿಂಗೆ ಸ್ಯಾಟಿಸ್ಫ್ಯಾಕ್ಷನ್ ಉಪ್ಪುಜಿ. ಸೊ ಕೋರಿಗಿತ್ತೆ ಕಬಾಬ್ ಮಲ್ಪರೆಗೋಸ್ಕರ ಪೌಡರ್ ಮಾತ ಪಾಡ್ದಾಂಡು ಮಿತ್ತುಡು ಅವು ಯಾನ್ ಕಸೋರಿ ಮೇತಿ ಪಾಡ್ದಿ ನಾವೇ ಅವು ಯಾನ್ ಪಾಡ್ವೆ ಒಂಚೂರು ಕೆಲವರ ಮನಸಾಂಡ ದಾಯಪಂಡ ಅವೊಂಜಿ ಈ ಬೇತೆನೆ ಒಂಜಿ ಫ್ಲೇವರ್ ದಾದ ಪನ್ಪೇರು ಎನ್ಹ್ಯಾನ್ಸ್ ಆಪುಂಡು ಫ್ಲೇವರ್ ಹೆಂಗೆ ಖುಷಿ ಆಪುಂಡು ಐಗೋಸ್ಕರ ಒಂಚೂರು ಕಸೋರಿ ಮೇತಿಲ್ಲ ಪಾಡ್ದೆ. ಒಂದಿತ್ತೆ ರೆಡ್ ಕಲರ್ ಚಿಲ್ಲಿ ಪೌಡರ್ದ ಕಲರ್ ಯಾನೆಕ್ದಾಲ ರೆಡ್ ಕಲರ್ ಪಾಡ್ದಿಜಿ ಕಲರ್ ಪಾಡ್ದಿನ ಗೋಬಿ ಮಂಚೂರಿ ಕಬಾಬ್ದ ಸ್ಟೋರಿ ಪೂರ ನಿಕಲೆ ಗೊತ್ತುಪ್ಪು ಯೂಟ್ಯೂಬ್ ಅಥವಾ ನ್ಯೂಸ್ ಚಾನಲ್ಡು ತೂದುಪ್ಪರೆ ಅಂಚಾದ ಇಲ್ಲಡು ಮಲ್ಪನಾಗ ಮೇಕ್ ಇಟ್ ಹೆಲ್ದಿ. ಆ್ಯಂಡ್ ಇಂಚಿಡು ಖುಷಿನ ಕೋರಿಲ ಫ್ರೆಶ್ ಆದ್ ರೆಡಿ ಆವೊಂದುಂಡು ಇದು ಮಾತ ಬೇಲೆ ಮಲ್ಪುನಾಗ ಕಿಚನ್ ಗಲೀಜ್ ಆದೇ ಇಪ್ಪುಂಡು ಅವೇನು ಅಂಚನೆ ಬುಡರೆ ಹೆಂಗೆ ಇಷ್ಟ ಇಜ್ಜಿ ಪಿರೋರ ಕ್ಲೀನ್ ಮಲ್ಪರೆ ಇತ್ತನಲ್ಲ ಇತ್ತೆ ಮೇಲ್ಮೇಲುಡು ಒಂಚೂರು ಒಚ್ಚುದು ಬುಡಿಯೇ ಅಂಚನೆ ನುಪ್ಪು ಶಾರ್ಟೇಜ್ ಆದಿತ್ತನು ರಾತ್ರಿಗೆ ಐಗೋಸ್ಕರ ಅರಿ ಪಾಡಿಯೇ ಪಿರಾವ್ರದು ಖುಷಿನ ಕೋರಿ ಎಡ್ಡೆ ಬೇಯ್ದುಂಡು ಯಾನಿತ್ತೆ ಸ್ಟವ್ ಟರ್ನ್ ಆಫ್ ಮಲ್ಪೆ ಪಿರ ಯಾನ್ ಕಿಚನ್ಗೆ ಬರೋಡು ಒಂತೆ ಪೊರ್ತು ಬುಡ್ದು ಬರ್ಪೆ ನುಪ್ಪು ಬಗ್ಗಾರೆ ಉಂಡು ಬೊಕ್ಕ ಫ್ರೆಶ್ ಆಯ್ನ ಕಬಾಬ್ ಮಲ್ಪರೆಲ್ಲ ಉಂಡು. ಕಬಾಬ್ ಕೈಪುಗಾತ ಬಾಲೆ ಉಗುರಾಗ್ಯೊಚ್ಚಿ ಕೈ ಪೊಡ ಬೊಚ್ಚ ಕಬಾಬ್ ಹೌದಾನೆ ಚಪ್ಪೆ ಟಿವಿ ಇನ್ನು ಟಿವಿ ನಿತ್ಯದೆತ್ತು ದಕ್ಕರೆ ಉಂಡು ನಿಕ್ಕ ದಿಕ್ಕುನೆ ಓಯ್ಕ್ ಟಿವಿ ತೂವರೆನಾ ಎಂಕ್ ಟೈಮೇ ತಿಕ್ಕುಜಿ ಓದರೆ ಪಂತಂಡ ಖುಷಿ ಆಯ್ತು ಎಂಕ್ ಓಕೆ ಓಕೆ ತೂ. ಆ್ಯಂಡ್ ಫೈನಲಿ ಮಲ್ಲ ಬೇಲೆ ಆವೊಂದುಂಡು ಕೋರಿತೆ ಕೈ ಪರೆದಿಯೇ ಮಿತ್ತುಡು ಒಂಚೂರು ಅಡಿಗೆ ಬೇರ್ ಸೊಪ್ಪುಲ ಬಿರ್ಕೆ ದಾಯ್ಪಂಡ ಇಲ್ಲುಲ ಘಮ ಘಮ ಪನ್ಪುಡು ಅಂಚೆನೆ ಫ್ಲೇವರ್ಲ ಎಡ್ಡೆ ಉಪ್ಪುನು ಐಗೋಸ್ಕರ ಬಿಚ್ಚ ಬಿಚ್ಚ ಕಬಾಬ್ ರೆಡಿ.
ಗುಡ್ ಮಾರ್ನಿಂಗ್. ನೆಕ್ಸ್ಟ್ ಡೇ ಒಂದು ದಾದ ಗೊತ್ತುಂಡೆ ಮಸ್ತ್ ಪ್ಲ್ಯಾನ್ ಉಂಡು. 9 o'clock ಆತನೆ ಫ್ರೈಡೇ ದಾದ ಪಂಡ ದಾಲ್ ಮಲ್ಪುಗ ಅಂದುಲೆ ಬೊಕ್ಕ ರಾತ್ರಿ ನೀರು ಕನತಿನ ಚಿಕನ್ ಒಂತೆ ಕಬಾಬ್ ಮಲ್ತೈತೆ ಒಂತೆ ದೆತ್ತದಿದ್ದೆ ಎಲ್ಲೆ ದದಾಂಡಲ ಒಂಚು ಮಲ್ಪುಗ ಅಂದು ಪಂಡ ಇನ್ನಿಕ್ ಒಂಚೂರು ದೆದ್ದಿದ್ದೆ ದದಾಂಡಲ ಮಲ್ಪುಗ ಅಂದು. ಸೊ ಮಸ್ತ್ ದಿನ ಅಣ್ಣು ಒಂಜಿ ಮಸಾಲ ಕನತದೆ ಚಿಕನ್ ಮಸಾಲ ಇಟ್ಟು ಆ ದಾಲ ಮಲ್ದಿಜಿ ಒಯ್ಕ ಒಂಚೂರು ಪುಡಿ ಪಾಡ್ದಿತ್ತೆ ಚಿಕನ್ ಕತ್ತು ಬೇತೆ ದಾದೆಕ್ಕ ಪಾಡ್ದು ಟ್ರೈ ಮಾಡ್ತಿದ್ದೆ. ಬಟ್ ಇನ್ನು ಚಿಕನ್ ಉಂಡತ್ತೆ ಚಿಕನ್ ದಾ ಮಸಾಲ ಪಾಡ್ದು ಅವೇ ಚಿಕನ್ ಮಸಾಲ ಓ ಪಂಡ ಅವ್ಳು ಬರೀತಾರೆ ಟಾಟಾ ಸಂಬಂಧಕಲ್ಲ ಚಿಕನ್ ಮಸಾಲ ಅಂಚ ಅವೇನು ಪಾಡ್ದು ಒಂಚು ಚಿಕನ್ ಮಲ್ಪುಗ ಅಂದು ಉಲ್ಲೆ ಪ್ಲ್ಯಾನ್ ಮಲ್ತೊಂದೇ ಉಲ್ಲೆ ಸರಿ ಆ್ಯಕ್ಚುಲಿ ಐಡಿಯಾ ಗೊತ್ತಾಗೋದಿಚ್ಚಿ ದಾದ ಮಲ್ಪುಡೋದು. ಲೆಟ್ಸ್ ಸಿ ಪಂಡ ಈ ಜ್ವರ ಪೂರ ಪೋಯಿ ಬೊಕ್ಕದ ದಾಂಡಲ ಒಂಜಿ ಶೋಕದ ಮಲ್ತು ತಿನ್ಕ ಅಂದ ಆಪುಡು ಪಂಡ ನಾಳೆ ಮಾತ್ರೆ ಪರ್ದು ಐ ಮೀನ್ ಪರ್ದದ್ದು ನಿಂಗುದು ಆಯ್ತಾನೆ ಟೇಸ್ಟ್ ಇತ್ತು. ಲಾಸ್ಟ್ 2 ದಿನ ಇಂಕು ಅವೊಂದೇ ಇತ್ತು ಇಡೀ ದಿನ ಅವೇ ಟೇಸ್ಟ್ ಇತ್ತು ನಾವೇ ದೊಂಡೆಡು ಐಕೆ ಅಂದ ಆದ ಮಲ್ತೆ ಪಂಡ ಹನಿ ತೊಟ್ಟು ಮಾತ್ರೆ ಡಿಪ್ ಮಲ್ತದು ಫುಲ್ಲು ಮುರ್ಕಾದು ಮಾತ್ರೆ ದೆತ್ತೊಂದು ನುಂಗುದು ಬೊಕ್ಕ ಸರಿ ಹನಿ ತಿನ್ನೊಂದಿದ್ದೆ ಇಜ್ಜಿನ ಮಿನಿ ಸದ್ಯ ಒಂದು ಫುಲ್ ಡೇ ಅವು ಒಂಜಿ ವಾಮಿಟಿಂಗ್ ಸೆನ್ಸೇಷನ್ ಅವೊಂದಿತ್ತಡು ಅವು ಮಾತ್ರೆ ತಿಂದಕ್ಕೆ ಅಭ್ಯಾಸ ಇಜ್ಜದೆ ಅಂಚ ಪೂರ ಮಸ್ತ್ 3-4 days ಕಂಟಿನ್ಯೂಸ್ ಆಗಿ ತಿನ್ನೋದಾಗ ಅವೇ ಟೇಸ್ಟ್ ಇಡೀ ದಿನ ಅಲ್ಲ ಉಣ್ಣಾಗಲ್ಲ ಅವೇ ಟೇಸ್ಟ್ ನೀರು ಸಮೇತ ಅವೇ ಟೇಸ್ಟ್ ಬರೋದಿತ್ತಡು. ಸತ್ತೆ ಪೂರ ಫೀವರ್ ಪೂರ ಬುಡಿ ಬೊಕ್ಕ ಫೀಲಿಂಗ್ ಲೈಕ್ ದಾದಪ್ಪ ಒಂದೊಂದು ಪಂಡ ಲೆಟ್ಸ್ ಡೂ ಸಮಥಿಂಗ್ ಎಟ್ ಈಟ್ ಸಮಥಿಂಗ್ ಟೇಸ್ಟಿ ಅಂತ ಫೀಲ್ ಆಗೋದು. ತುಕ ಪ್ಲ್ಯಾನ್ ಮಲ್ದಿಜಿ ದಾದ ಮಾತ ಆಪುಂಡು ಗೊತ್ತಾಪುಂಡದೆ ತೂವೊಂದು ಪ್ಲೇನಿಕ್ಲು ಓಕೆ ದಾದ ಮಲ್ಫೆ ಈಗ ಸದ್ಯಗೂ ಜಸ್ಟ್ ಪ್ಲ್ಯಾನ್ ಮಲ್ತೊಂದುಲ್ಲೆ ತುಕ ದಾದ ಆಪುಂಡು ದಾಲ್ ಮಲ್ಪುಗ ಅಂತ ಕನ್ಫರ್ಮ್ ಮಾಡು. ಸೊ ಅಂಚಾದಿತ್ತೆ ದಾಲ್ ದಿತ್ತೆ ಬೇಯರೆ ಆ್ಯಕ್ಚುಲಿ ರೂಮ್ ಕ್ಲೀನ್ ಆವೊಂದುಂಡು. ಸೊ ಉಂದು ಉಂಡತ್ತೆ ಈ ಇತ್ತೆ ಬೆಡ್ಶೀಟ್ ಓವು ನೆಲಟು ತೂವೊಂದುಲ್ಲರು ಅವು ಪೂರ ಒಂದು ಟಿ ವಿ ಸ್ಟ್ಯಾಂಡ್ ಎಂಕಲ್ನ ರೂಮ್ದ ಟಿ ವಿ ಸ್ಟ್ಯಾಂಡ್ದ ಒಂದು ಟಿ ವಿಗ್ಲ ಒಂಜಿ ಬೇತೆ ಕುಂಟು ಪಾಡಿಯೇ ಬೊಕ್ಕ ಟಿ ವಿ ಸ್ಟ್ಯಾಂಡ್ದ ಬೆಡ್ಶೀಟ್ ಕವರ್ ಪೂರ ಚೇಂಜ್ ಮಲ್ತೆ ಯಾನು ಸದ್ಯಗೂ ಒಂದು ಯೂಸ್ಡ್ ಒನ್ ಪೂರ ತಿರ್ತಕ್ಕೆ ಪಾಡ್ದೆ ಒಂದು ತನಿಷ್ನ ಡ್ರೋನ್ ಆ್ಯಕ್ಚುಲಿ ನಿಕುಲ್ ತೂತರ ಒಂಜಿ ವೀಡಿಯೋಡು ಅವ ಆಯ್ಬೊಕ್ಕ ಸದ್ಯಗೂ ಮಿರರ್ ಸ್ಟ್ಯಾಂಡ್ದ ಪರಿಸ್ಥಿತಿ ಇಂಚ ಉಂಡು ಪೂರ ಸರಿ ಮಲ್ಪೊಡು ಕೊಲಿನ್ ಪಾಡ್ದು ಟಿ ವಿನ್ಲ ನೀಟದೊಚ್ಚೆ ಮಿರರ್ಲ ಒಚ್ಚರೆ ಉಂಡು ಅವ ಆಯ್ಬೊಕ್ಕ ಕಾಟ್ದ ಬೆಡ್ ಸ್ಪ್ರೆಡ್ ಪೂರ ಚೇಂಜ್ ಆತುಂಡು ಒಂದೆಂಕುಲ್ ಯೂಸ್ ಮಲ್ತದಜ. ಸೊ ಒಂದು ರೀಸೆಂಟ್ ಅದು ವಾಶ್ ಆದ ಬೈದಿನ ವಾಶಕ್ಕೆ ಪಾಡ್ದಜಿ ಒಂದು ರೆಡ್ ಕಲರ್ ದಪ್ಪದ ಬಾಕಿದ ಪೂರ ಎವ್ರಿಥಿಂಗ್ ಪೂರ ತೆತ್ತದು ವಾಶಕ್ಕೆ ಕಡಪದೆ ಇನ್ಕ್ಲೂಡಿಂಗ್ ಮೈ ಡಾಲ್ ಅವಳ ವಾಶಕ್ಕೆ ಪೋತುಂಡು ಎನ್ನ ಟೆಡ್ಡಿ ಉಂಡತೆ ಪತ್ತೊಂದು ಚಿಪ್ಪುನ ಅವಳ ವಾಶಕ್ಕೆ ಪೋತುಂಡು ಒಂದು ಮಾತ ದೆದ್ದಿವೋಡು ಬೆಡ್ಡಿಡ್ ಪೂರ ಕೆಲವೊಂಜಿ ವಸ್ತುಲು ದೀತೆ ತನಿಷ್ನಲ ಎನ್ನಲ ಬೆಡ್ ಶೀಟ್ ವಾಶಕ್ಕೆ ಪೋತುಂಡು ಬೊಕ್ಕ ಟೆಡ್ಡಿಲ ವಾಶಕ್ಕೆ ಪೋತುಂಡು. ಸೊ ಇದು ಮಾತ ಕ್ಲೀನಿಂಗ್ದ ಬೇಲೆ ಅವನುಂಡು ಐ ಡೂ ಇಟ್ ವೆರಿ ಸೂನ್. ಒಂದು ಇಂಚ ಇತ್ತಿನ ರೂಮ್ ಇತ್ತೆ ವೆರಿ ಸೂನ್ ಏತು ಬೇಗ ಏನು ಕ್ಲೀನ್ ಮಲ್ಫೆ ತೂಲೆ ತೂನಾಗ ಒಂಜಿ ಥರ ತೋಜುನತ್ತ ವೀಡಿಯೋಡು ಓ ಮೈ ಗಾಡ್ ಇಟ್ ಇಸ್ ಸೋ ಮೆಸ್ಸಿ ಅಂತ ಫೀಲ್ ಆಪುಂಡು. ಬಟ್ ಲೆಟ್ ಮಿ ಕ್ಲೀನ್ ಇಟ್ ಸೂನ್ 13 ಕ್ಲೀನ್ ಮಲ್ತೊಂದು ಎಂಕು ಗೊತ್ತಾಯ್ ನಂಚಿನ ಒಂಜಿ ವಿಷಯ ದಾದ ಪಂಡ ಇಲ್ಲಡು ಏತು ವಾಚ್ಲು ಉಂಡು ಅಂದು ಪಾಡ್ನೇನೇ ಪಾಡುನು ಯೂಸ್ ಮಲ್ಪಂದಿನ ಪೂರ ಅವಲವಲೇ ಉಂಡು. ಸೊ ಯಾನ್ ನನ ಎನ್ನದೆ ಮಾತ ವಾಚಸ್ನ್ಲ ಪಾಡೋಡು ತನಿಷಿಗ್ಲ ಪನೋಡು ಪೂರ ವಾಚ್ಲ ಯೂಸ್ ಮಲ್ಪೊಂದು ಅಂಚೆನೆ ಮೇನ್ ಅದು ಯಾನೇನಿ ಕ್ಲೀನಿಂಗ್ಗೆ ಅಂದು ಬತ್ತಿನಿ ರೂಮ್ಗೆ ಮಿರರ್ ಸ್ಟ್ಯಾಂಡ್ ಒಂಜಿ ಕ್ಲೀನ್ ಮಲ್ಪೊಡು ಅಂದು ನಿಕಲೆ ಕುರೆ ತೋಜು ಮಸ್ತ್ ಕುರೆ ಉಂಡು ಮಿರರ್ ಸ್ಟ್ಯಾಂಡ್. ಬಟ್ ಈ ಕುರೆ ಎಂಚ ದೆಪ್ಪುನು ಅಂತ ತಿಂಕ್ ಮಲ್ತೊಂದಿತ್ತೆ ಯಾನೆ ದಾಯಪಂಡ ಭಾಜನ ದೆಕ್ಕುನೆ ಟುರ್ದುಂಡ ಪೋವು ಒಂದೇನೆ. ಬಟ್ ಬೊಕ್ಕ ಗೊತ್ತಾಂಡು ಒಂದು ಗುಡ್ ಐಡಿಯಾ ಆಯ್ತು ದಾಯಪಂಡ ಮರಲ ಹಾಳಾವು ಮಿರರ್ ಸ್ಟ್ಯಾಂಡ್ ಪೂರ ಹಾಳಾವು ಒಂದು ಖಾಲಿ ಕುರೆ ಮಾತ್ರ ಪೋಡು ಏನು ಚಾಂದ್ ಎನ್ನನಾಗ ನಮ್ಮ ಮಂಡೆಗೆ ಓಕೆ ಕೊಲ್ಲಿನ ಉಂಡತ ಟ್ರೈ ಮಲ್ಪುಗ ಅನ್ ಫೀಲ್ ಆಂಡು ಕುರೆತ ಜಾಗಗೆ ಒಂಜಿ 3-4 ಸಲ ಸ್ಪ್ರೇ ಹಾಕದು ಕುಂಟುಡುರ್ದು ನಾಗ ಉಂಡತೆ ಕುರೆ ನೀಟಾಗಿ ಬಿಡೋನು. ಟ್ರಸ್ಟ್ ಮೀ ನಿಕಲ್ ಮರರ್ತ ಮಿರರ್ ಸ್ಟ್ಯಾಂಡರ್ಡು ಇಂಚ ಮಿನಿ ಕುರೆ ಇತ್ತನ ಕೊಲ್ಲಿನ ಪಾಡ್ದು ಕುಂಟುಡೊಚ್ಚುನ ನೀಟಾಗಿ ಪೋಪುಂಡು. ಸೊ ಇತ್ತೆ ಯಾನ್ ಕಂಪ್ಲೀಟ್ ಅದು ಅವೇ ವೀಡಿಯೋ ದೇದಿಜಿ ಒಂಚೂರು ಮೇಲಿಡು ಸ್ಟಾರ್ಟಿಂಗ್ ಒಚ್ಚೊಂದಿತ್ತಿನ ಮಾತ್ರ ವೀಡಿಯೋ ಮಲ್ತದೆ. ಬಟ್ ಐ ಆಮ್ ಸೋ ಹ್ಯಾಪಿ ಮಿರರ್ ಸ್ಟ್ಯಾಂಡ್ ಕ್ಲೀನ್ ಅಂಡ್ ಫ್ರೆಶ್ ಆಂಡ್ ಸತ್ಯ ಅಲ್ಲ. ಇತ್ತೆ ಒಂದು ಕೆಲವೊಂಜಿ ಯಾನ್ ಯೂಸ್ ಮಲ್ಪುನಂಚಿನ ಪರ್ಫ್ಯೂಮ್ಸ್ ಆಲ್ಮೋಸ್ಟ್ ಎಂಕ್ ಗಿಫ್ಟೇ ಬೈದಿನ ಅವೇ ಪರ್ಫ್ಯೂಮ್ಸ್ ಪೂರ ಯಾನು ದೆತೋನುಜಿ ಒಂದು ಗಿಫ್ಟ್ ಬೈದಿನ ಪರ್ಫ್ಯೂಮ್ಸ್ ಯಾನ್ ಪಿದಾಯ್ ಪೂನಾಗ ಯೂಸ್ ಮಲ್ತಂಡ ಇಲ್ಲಡಿ ಯಾನು ಡೈಲಿ ಯೂಸ್ ಮನ್ಪುನು ಡಿಯೋಡ್ರೆಂಟ್ ಆ್ಯಂಡ್ ಒಂದೊಂಜಿ ವರ್ಸ್ಟ್ ಬಾಡಿ ಲೋಷನ್ ಎಂಕ್ ಒಂಚೂರ್ಲ ಇಷ್ಟ ಆಯ್ಜೆ. ಬಟ್ ನನ್ನ ಹಸ್ಬೆಂಡ್ಗೆ ಇಷ್ಟ ಆರು ಯೂಸ್ ಮಲ್ಫಿರ್ ಅಂಚನೆ ಒಂದು ಶುಗರ್ದ ಲಿಪ್ಸ್ಟಿಕ್ ದೆತೋನಾಗ ಅವರ ಎಂಕ್ ಶುಗರ್ದ ಕಲ ಗೋಲ್ಡನ್ ಪೌಚ್ ಫ್ರೀ ಅದು ಗಿಫ್ಟ್ ತಿಕ್ಕದಿತ್ತನು ಅವು ಪೌಚರ್ ಕೆಲವೊಂಜಿ ಥಿಂಗ್ಸ್ ಉಂಡು ಅವೇನು ಅಲ್ಪ ದಿಯೇ ಪೂರ ಥಿಂಗ್ಸ್ ಇಲ್ಲ ಅವೋ ಜಾಗಡ್ದಿವೋಡು ಅವೇ ಜಾಗಡ್ದಿ
ದಿಯೆ ಮೇಯ್ನ್ ಅದು ಮಿರರ್ ಸ್ಟ್ಯಾಂಡ್ ಫಿನಿಶ್ ಆಪುನೆ ಎನ್ನ ಅಮ್ಮನ ಫೋಟೋ ದಿ ಬೊಕ್ಕ ಮೇರ್ನ ಮೋನೆ ತೋಯ್ಜಿಂಡ ಎನ್ನ ದಿನನೇ ಶುರು ಆಪುಜಿ ಅಂಚಾದ ಅವೇ ಜಾಗಡ್ ದಿಯೆ ಒಂದೊಂಜೆ ಫೋಟೋ ಒಪ್ಪುನ್ ಸದ್ಯ ಗಾರ್ನ ಎನಾಡ ಮೂಲು ಬೊಕ್ಕ ಇತ್ತೆ ಮಾತ ಕ್ಲೀನ್ ಆಂಡು ಮಾತ ಸೆಟ್ ಆಂಡು ಮಿರರ್ ಸ್ಟ್ಯಾಂಡ್ ಎಲ್ಲ ಸೆಟ್ ಆಂಡು ಟಿವಿ ಸ್ಟ್ಯಾಂಡ್ ಎಲ್ಲ ಸೆಟ್ ಆಂಡು ಐ ಆಮ್ ಸೋ ಹ್ಯಾಪಿ ಮೈ ಮೈಂಡ್ ಇಸ್ ಆಲ್ಸೋ ಫ್ರೆಶ್ ಯಾನ್ ನಿಕ್ಕಲೆಗೊಂಜಿ ಜನನ್ ತೊಚ್ಪಾವೆ ಅವೆ ನಿಕುಲ್ ಶೋಕ ಪರ್ ಸತ್ಯಲ ಅವರ ಲೈಟ್ ಪಾಡುವೆ ಕಾಂಡೆ ಇತ್ತು ಜಿ ಜನ ನಾಯಿ ಎತ್ತು ಪುಚ್ಚೆ ಎತ್ತು ಫಾರ್ ಯೋರ್ ಕೈಂಡ್ ಇನ್ಫಾರ್ಮೇಷನ್ ನಾಯಿಲ ಹತ್ತು ಪುಚ್ಚೆಲ ಹತ್ತು ನಾಯಿ ಉಲಾಯ್ ಬರ್ಪುಜಿ ಪುಚ್ಚೆ ಕೆಲವರ ಒಪ್ಪುಂಡು ಬಟ್ ಎಂಕಲ್ನ ರೋಮಿಗೆ ಅನ್ ಪುಚ್ಚನ್ ಸೇವ್ ಸಾವ್ಜಿ ಎಂಕಾಯ್ತ ರೋಮ ಇಷ್ಟ ಆಪುಜಿ ಬಟ್ ಈ ಜನನ್ ತೂದು ನಿಕುಲ್ ಶೋಕ ಅಪರ್ದಾಯ್ಪಂಡ ಕಾಂಡೆ ಇತ್ತು ಜಿ ಜನ ಎನ್ನ ಮಗೆಲ ಹತ್ತು ಗೆಸ್ ಮಲ್ತಾರ ಏರು ಅಂದು ಯಾನ್ ತೊಚ್ಪಾವೆ ನಿಕುಲ್ ಶೋಕ ಅಪರು ಓ ಮೈ ಗಾಡ್ ಉಫ್ ಈ ಜನ ಬೊಕ ಏರ್ಲಾತ್ ಇತ್ತೆ ವೀಡಿಯೋ ನಿಕುಲ್ ತೂಯರು ಇತ್ತೆ ಪಂಡೆ ಅನು ಏನ ಟೆಡಿ ಬೇರ್ ಪತೊಂದು ಜೊಪ್ಪಿನ ಟೆಡಿ ಬೇರ್ ವಾಶ್ ಪಾಡ್ದೆ ಅಂದು ಕಾಂಡೆ ಪೋತಿ ನಾವೇ ವಾಶ್ಗೆ ಇತ್ತೆ ಮಧ್ಯಾಹ್ನ ಬೈದುಣು ಬತ್ತದ ಅರ್ಧ ಗಂಟೆ ಆದ ಈ ಜನ ಈ ಅರ್ಧ ಗಂಟೆ ಆಡಿ ಈ ಜನ ಬತ್ತದು ಮೀದು ಫ್ರೆಶ್ ಆತನು ಮಾತ್ರ ಒಂಚೂರು ಮೀದು ಬತ್ತಿ ಬೊಕ್ಕ ದಾದ ಆತನ ಪಂಡ ಒಂದು ಬಚ್ಚಿ ಲೆಕ್ಕ ತೋಚುಂಡು ಒಂಚೂರು ಆಯ್ತು ಉಲಾಯ್ದಾವು ಸ್ಟಫಿಂಗ್ ಪೂರ ದಾದಾಪುನ್ ಪಂಡ ಸಾಫ್ಟ್ ಆದಕ್ಕೆ ಮುನ್ನತ್ತೈತೆ ಬೆಡ್ಡ್ದಾಯ್ದು ಇತ್ತೆ ಪಂಡ ಅವು ಡ್ರೈ ಆದ ಬೈದಳು ಒಂಚೂರು ನಾನೊಂಚೂರು ಪರ್ಫೆಕ್ಟ್ ಡ್ರೈ ಆವಡು ಪಂಡ ವಾಶ್ ಆದ ಹೈಡ್ರಾ ಅದು ಬೈದಿನ ಈ ಜನ ಮುಲ್ಕುಲ್ದೆರಾವೆ ಯಾರೇಪಲ ಅಲ್ಪ ದೀಪುನು ಬಟ್ ಇತ್ತೆ ಸದ್ಯಾಗ ಅಲ್ಪದ ಪಿಲ್ಲೋಲ ಮೂಲೆ ದೀತೆ ಅಲ್ಲೇ ಟೆಡಿದ ಪಕ್ಕ ಉಪ್ಪುನ ಅವು ಅಲ್ತ ಪಿಲ್ಲೋ ಕವರ್ ಚೇಂಜ್ ಆತನು ಬಟ್ ಆಯ್ತ ಮಿತ್ ಒಂಜಿ ಕ್ಯೂಟ್ ಲಿಟ್ಲ್ ತನಿಷ್ನ ಎಲ್ಲಿ ಅದ ಬೆಡ್ಶೀಟ್ ಪಾಡ್ವೆ ಅವು ನನ್ನೆಲ್ಲ ಬೈದುಜಿ ಅವು ಬರ್ಪುಡು ಇತ್ತೆ ಒಂತೆ ಪೊರ್ತುಡು ಆಯ್ತ ಮಿತ್ ಆ ಪಿಲ್ಲೋದ ಮಿತ್ ಅವು ಬೆಡ್ಶೀಟ್ ಪಾಡ್ದು ಈ ಜನ ಟೆಡ್ಡಿ ಜನನ ಅಲ್ಪ ಅನ್ಕುಲ್ಲ ಅವನು ಬಟ್ ಇತ್ತೆ ಸದ್ಯಾಗ ಮೂಲ್ದೀತೆ ಬರ್ಸ ಬರೋದೊಂದು ಶಬ್ದಕ್ಕೇನೋ ನಿಕಲಿಗೆ ಪೊಕ್ಕಡೆ ಒಂಜಿ ಚೋಕ್ ಉಪ್ಪಾಡು ಪೊಕ್ಕಡೆ ಒಂಜಿ 2 seconds ಅಂಡಲ ನಿಕಲೇನು ಗೊಬ್ಬಾಗ ಅಂದು ಅಂಚ ಮಾತ ಚೋಕ್ ಕೊಡ್ದು ಪೋಡೆ ಪಾದು ಪೂರ ಈ ಜನ ತೋಚ್ಪಾಗಿ ಏನೋ ವಾಯ್ಸ್ ಏತು ಡಬ್ಬದ ಲೆಕ್ಕಕ್ಕೇನು ದಾಲ ಮಲ್ಪರ ಆಪಿಜೊಂಜಿ ರಡ್ಡು ದಿನ ಅಡ್ಜಸ್ಟ್ ಮಾಡ್ತಾಳೆ ನಾಟ್ ಅ ನೀಟ್ ವಾಯ್ಸ್ ಬಟ್ ದಟ್ಸ್ ಓಕೆ ಇನ್ ಕಿತ್ತೆ ಬಡ ಆತನು ಸೊ ಲೆಟ್ಸ್ ಗೋ ಆ್ಯಂಡ್ ಹ್ಯಾವ್ ಮೈ ದದ ಲಂಚ್ ಟಿಂಗ್ ಬೈ ದ ವೇ ಫ್ರೈಡೇ ವೈಬ್ಸ್ ಒಂಜಿ ತೋಚ್ಪಾವೆ ಫ್ರೈಡೇ ವಿಲ್ ಬಿ ಲೈಕ್ ದಿಸ್ ಸಮ್ಟೈಮ್ಸ್ ಕೆಲವರ ಜಾಸ್ತಿ ಪೂ ಕೆಲವರ ಕಡಿಮೆ ಪೂ ಬಟ್ ಫ್ರೈಡೇ ಇಸ್ ಆಲ್ವೇಸ್ ಅ ಫ್ರೈಡೇ ಮೈ ಫೇವ್ರೆಟ್ ಡೇ ಹೆಂಗೆ ಗೊತ್ತು ಜಿ ನಾನು ಫ್ರೈಡೇ ಪುಟ್ಟದಿನೇ ಅಂದ್ರೆ ಹೆಂಗೆ ಫ್ರೈಡೇ ಇಷ್ಟ ಆಯ್ನಾ ಅಥವಾ ದುಂಬೆ ಫ್ರೈಡೇ ಇಷ್ಟನಾ ಅಂದ ಹೆಂಗೆ ಗೊತ್ತು ಜಿ ಬಟ್ ಐ ಲವ್ ಫ್ರೈಡೇ ಆತೆ ಎಂದಾಯಿ ನಿಮ್ಮ ಮೋನೆ ತೊಚ್ಪಾ ಅವನ್ನೇ ಇಂಚನೆ ಪಾತಿರೋನುಲ್ಲೆ ನಿಕಲೆಗೆ ವಿಡಿಯೋ ಡಿಫ್ರೆಂಟ್ ಅಂಡ್ ಫೀಲ್ ಆಂಡ್ ಅತ್ತ ನಿಕಲೆಗೆ ಓಕೆ ಎನ್ನ ಫೇವ್ರೆಟ್ ದೇವೇರು ಒವ್ವು ಅನ್ಕೇಂಡ ಕಮೆಂಟ್ ಮಲ್ತು ಪಲ್ಲೆ ತುಕ ನೆಕ್ಸ್ಟ್ ವೀಡಿಯೋಡ್ ಬಂತು ಇರೋದು ಗೊತ್ತೇ ಆತು ಜಾವೆ ಟೈಮು ಫೈನಲಿ ಏನ ಮೊನ್ನೆ ತೂಯರ ಎಕಾಡ್ ತೂತಾರತ್ತ ಒಂಚೂರು ಪಾತಿರ್ದೇನೆ ದಾದ ಮಲ್ಪೆ ವೀಡಿಯೋ ಅಂದ್ರೆ ಎಂಕೆ ಆಗ್ತಾ ಪೂಜಿ ದಾದ ಕಂಡ ಏನ ವೇಟ್ ಒಂಚೂರು ರೆಡ್ಯೂಸ್ ಆತಿ ಲೆಕ್ಕ ತೋಚೂರು ಐ ಕ್ಯಾನ್ ಫೀಲ್ ಇಟ್ ಆ್ಯಕ್ಚುಲಿ ದಾದ ಪಂಡ ರೂಮ್ ಕ್ಲೀನ್ ಮಲ್ಪರೆ ಪೋಯತ್ತೆ ಕ್ಲೀನ್ ಮಲ್ತೋದು ಟೈಮ್ ತೂಪೆ ಪಿದಾಯಿ ಗೊತ್ತಿದ್ದು 12:25 ಆಯ್ತು ಫುಲ್ ಶಾಕಿಂಗ್ ಸೊ ನಾನು ಅರ್ಧ ಗಂಟೆ ಕಿಚನ್ ಒಂಚೂರು ಕ್ಲೀನಿಂಗ್ ಮಲ್ಪರೆ ಬಾಕಿ ಇತ್ತು ಅರಿ ಪಾಡ್ರ್ ಇತ್ತು ನುಪ್ಪುಗು ಬೊಕ್ಕ ಅಟ್ಪರ್ ಇತ್ತು ಮೊಚ್ಚರ್ ಇತ್ತು ಇದು ಮಾತ್ರ ಬೇಲೆ ಅರ್ಧ ಗಂಟೆ ಆಗುತ್ತಾ ಕ್ವಶನ್ ಮಾರ್ಕ್ ಇತ್ತು ತಲೆನಲ್ಲಿ ಬಟ್ ಐ ಟ್ರೈಡ್ ಮಸ್ತ್ ಟ್ರೈ ಮಲ್ತೆ ಹಾಫ್ ಆನ್ ಅವರ್ ಮುಗ್ಯಾವಡು ಅಂದ್ರೆ ಬಟ್ ಏತು ಪಣ್ಣಲೈತೆ 1:25 ಆಡ್ರು ಟೈಮ್ ದಾದ ಮಲ್ಪರೆ ಅಪ್ಪುಜಿ ಮಸ್ತ್ ಜೋರುಡೆ ಬಡ ಅವನು ಏನಡ ಇರೋ ಪಲ್ಲೆ ಕಮೆಂಟ್ ಸೆಕ್ಷನ್ ಜೋಡೆ ಬಡ ಅವನು ಹೆಂಗೆ ಗೊತ್ತು ನಿಕುಲ್ ಗೆಸ್ ಮಲ್ಪರದು ತುಕಾಗೆ ಗೆಸ್ ಮಲ್ತದೆ ಏನ ವಿಡಿಯೋ ಕಂಪ್ಲೀಟ್ ಆತುದಿ ತಡ ಈ ಒಂಜಿ ಕಮೆಂಟ್ ನಿಕುಲ್ ಮಲ್ತೆ ಮಲ್ಪರೆ ಇಂಕ ಮಸ್ತ್ ಜೋಡೆ ಬಡ ಅವನೊಂದು ಒಂದು ಏರ್ನ ಡೈಲಾಗು ಕಮೆಂಟ್ ಮಲ್ತೆ ಪಲ್ಲೆ ಓಕೆ ನಾ ತುಕ ಏರೆಡ್ ತೂತಾರ ನಿಂತೆ ಗೊತ್ತಾಗ್ಬಿಟ್ಟು ಚಿಕ್ಕದು ಮೂರುವರೆಗೆ ನುಪ್ಪು ಪಾಡೋದಿಲ್ಲ ಓ ಯಾರು ಆ್ಯಕ್ಚುಲಿ ಚಿಕನ್ ನಾವು ಮಲ್ತಾನಮ್ಮ ಅವು ಮಸಾಲ ಟಾಟಾ ಸಂಪನ್ನದಕ್ಕೆಲ್ಲ ಮಸಾಲ ಪಾಡ್ದು ಚಿಕನ್ ರೆಡಿ ಆತನು ಒಂತೆ ಪಂಡ ವೆರಿ ಲಿಟಲ್ ಚಿಕನ್ ದೆತ್ತಿದ್ದೀನಿ ದೆದ್ದಿಪ್ಪುನ ಪ್ಲಾನ್ಸ್ ಇತ್ತಿಜಿ ಬಟ್ ಆಂಡಲ ಪಿರೋರ ಇಂಕ್ ಒಂಚೂರು ದೆದ್ದಿಕ್ಕ ಎಲ್ಲಿಗೆ ಹಾಕೊಂಡು ಅಂತ ಫೀಲ್ ಮಾಡಿ ಯಾರು ಅಂಚನೆ ಕೆಲವರ ಅಂಚ ಪೂರ ಬಂದಾಗ ಒಂಚೂರು ದೆತ್ತದಿನ ನೆಕ್ಸ್ಟ್ ಡೇ ಅಥವಾ ವೇಪಾಂಡಲ ಮನಸ್ಸಾನಾಗ ಫ್ರಿಜ್ಜೋಡು ದೆತ್ತದ ಮಲ್ಪ ಒಂಚೂರು ಕಚಪು ಹಾಕುನತ್ತೆ ದಾದನೆಲ್ಲ ಸೈಡ್ಗೆ ಅಥವಾ ಕಚಪುಗ ದಾದನೆಲ್ಲ ತಿನ್ನರೆ ಒಟ್ಟು ಹಾಕುನತ್ತೆ ಐಗೋಸ್ಕರ ದೆದ್ದಿದ್ದಿತ್ತೆ ಒಂಜಿ ಪುಂಡು ಇಟ್ ವಾಸ್ ವೆರಿ ಲಿಟಲ್ ಚಿಕನ್ ಐಟು ಟಾಟಾ ಸಂಪನ್ನದ ಪೌಡರ್ ಪಾಡ್ದು ಚಿಕನ್ ಮಲ್ತೀನಿ ಕನತಿದ್ದೀನಿ ಒಯ್ಕೊಯ್ಕೋ ಪಾಡೋದಿತ್ತೆ ಒಂಚೂರು ಪಾಡ್ದಿತ್ತೆ ಪೌಡರ್ ಅಂಚನೆ ಉಂಡು ಸೊ ಇನ್ನು ಎಂಚನ ಒರಿಪಾದಿತ್ತ ಒಂಜಿ ಪುಂಡಿ ಚಿಕನ್ದು ಟ್ರೈ ಮಲ್ಪುಗ ಅಂದಾಂಡು
ಶೋಕ್ ಬೈದಿದ್ದು ಯಾನ್ ಟೇಸ್ಟ್ ಮಾಡಿದ್ಜಿ ಮಮ್ಮಿ ಪಂಡೆ ಶೋಕ್ ಆಗ್ತದೆ ಅಂತ ಆರೆ ಮಲ್ತೀನಿ ನಾನು ರೆಡಿ ಮಲ್ತು ಒಂದಿತ್ತೆ ಬೊಕ್ಕ ಆರು ಮಲ್ತೇನೆ ಸೊ ಅಂಚ ಯಾನ್ ತುಚ್ಪಾವೆ ಆಯ್ತಾ ವಿಡಿಯೋ ಎಲ್ಲ ಪಾಡ್ವೆ ನುಕ್ಕು ಪಾಡೋಡೆ ಸತ್ಯ ಪಂತ ಐ ಆಮ್ ವೆರಿ ಹಂಗ್ರಿ ಇನ್ನು ಮಸ್ತ್ ಬಡ ಆಯ್ತು ನಿಂಗೆ ದಯಪಂಡ ಏನೋ ಟೈಮ್ ಕೆಲವರ ಮಿಸ್ ಆಂಡ ಟೈಮ್ ತಿನ್ಕೊಂಡು ಮಧ್ಯಾಹ್ನ ಸ್ಪೆಷಲಿ ಪಂಡ ಕಾಲೇಜಿಂಚ ನಮ್ಮ ಕಂಟಿನ್ಯೂಸ್ ಅದಲ್ಲ ಕುಲ್ಲು ಪೂಜಾತೆ ಕಂಟಿನ್ಯೂಸ್ ಬೇರೆ ಮತ್ತೊಂದು ಫ್ರೆಂಡ್ ಮಧ್ಯಾಹ್ನ ಮುಟ ಓಲ ಕುಲ್ಲುಜಿ ವಿದೌಟ್ ಅ ಬ್ರೇಕ್ ಸೊ ಅಪ್ಪಾಗ ಮಧ್ಯಾಹ್ನ ನನಗೆ ಹಿಂಗೆ ಒಂಜಿ ಬಡ ಜೋರು ಆಪು ನಿಂಗೆ ದಾಲ ಬೇಳೆ ಮಲ್ತಿಜಿಂದ ಬಡ ಆಪುಜಿ ಇಂಚ ಬೇತೆ ಕಡೆ ಪೂರ ಹೋಗ್ಬೇತೆ ಅಪ್ಪಾಗ ಅಲ್ಪ ಪೂರ ದಾಲ ಬೇಳೆ ಮಲ್ತಿದ್ದು ಪೂಜತೆ ದಾಲ ಬಡ ಆಪುಜಿ ಬಟ್ ಕಂಟಿನ್ಯೂಸ್ ಅದು ಇಲ್ಲಡಿಕ್ಕನೇನು ಬಡ ಆಪುದು ಆ್ಯಕ್ಚುಲಿ ಕಂಟಿನ್ಯೂಸ್ ಮಲ್ತಿದ್ದು ಪದೇ ಅವ ಎನರ್ಜಿ ಲಾಸ್ ಆಗುತ್ತೆ ಅಂಚಾರು ಓಕೆ ನೀ ಕ್ಲೀನಿಂಗ್ ಮಲ್ತಿದಾಗ ನೀನು ಫೀಲ್ ಆಡಿದ್ದು ಆಯ್ಪಂಡ ಫೀವರ್ ಪೋಯಿ ಬೊಕ್ಕದ ಒಂಜಿ ಎನರ್ಜಿ ಉಂದತೆ ಮಸ್ತ್ ವರಾನಿ ಬಾಡಿ ಪೂರ ಹೀಲ್ ಆದ ಎನರ್ಜಿ ಮಸ್ತ್ ಹೈಡ್ ಉಂಟು ಅಂಚ ಹೈ ಬಾಡಿ ಸಪೋರ್ಟ್ ಮಲ್ತಿನ ಆಡು ಲೇಸಿ ಇಜ್ಜೆಂದು ಎನ್ನ ಬಾಡಿ ಹಿಂಗೆ ಸಪೋರ್ಟ್ ಮಲ್ಪೋದು ಬೇರೆ ಮಲ್ಪರೆ ಅಪ್ಪಾಗ ಏನು ಮಲ್ದೊಂಡುತ್ತೆ ಬೊಕ್ಕ ಶೆಕೆ ಒಂಚು ಉಪ್ಪಲ್ಲಿ ಬಾಡಿ ಸಪೋರ್ಟ್ ಮಲ್ತಿಜಿಂದ ಹೆಂಗೆ ಅದನ್ನ ಟಯರ್ಡ್ನೆಸ್ ಇತ್ತು ನಮ್ಮ ಏಪಲ ಎನರ್ಜೆಟಿಕ್ ಅದು ಪೂಜಾತೆ ದಾದನ ಒಂದು ಟಯರ್ಡ್ ಆಗೋದು ಅಂಚ ಪೂರ ಫೀಲ್ ಆಡ ನಾನು ಮಲ್ಪಿ ಬಟ್ ಕಾಂಡೇಟಿ ಮಧ್ಯಾಹ್ನ ಮುಟ್ಟ ಐ ಆಮ್ ಆಲ್ವೇಸ್ ಡೈಲಿ ಆ್ಯಕ್ಟಿವ್ ಆಗುತ್ತೆ ಸೊ ಅಂಚ ಇತ್ತೆ ಯಾನಿಕಲೆ ಕಚ್ಪು ತೊಚ್ಪಾವೆ ಲಾಸ್ಟ್ ತೊಚ್ಪಾವೆ ಬೊಕ್ಕ ಈ ವಿಡಿಯೋ ಹಿಡಿಗೆ ಹೆಂಗ್ ಮಲ್ಪೆ ಯಾವು ಏತು ಲಾಂಗ್ ಆತು ಅಂದ್ರೆ ಹೆಂಗೆ ಗೊತ್ತುಜಿ ತೂಳು 10 minutes ಕರೀದು ಕೂಡ ಐ ಥಿಂಕ್ ಸೊ ಓಕೆ ಎನಿವೇಸ್ ಇನ್ನಿತ ವಿಡಿಯೋ ಐತೆ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಎಂಡ್ ಚಿಕನ್ದ ವಿಡಿಯೋ ಪಾಡ್ದೆ ತೂಳೆ ಮಿಸ್ ಮಲ್ಪಂದೆ ಒಂಚೂರು ತೆಮ್ಮ ಉರಿದಿರಾತೆ ಬಾಕಿದ ಪೂರ ಹೆಡೇಕ್ ಗಡಿ ಬರೋದು ದಾಲ್ ಮನ್ಪರೆ ಆಪುಜ ಒಂಜಿನ ಸಿಕ್ಕದ ಲೆಕ್ಕ ಓಕೆ ಎನಿವೇಸ್ ಯಾರು ಹೆಣ್ಣು ಮಲ್ತೆ ತೆಮ್ಮಲ ಬರೋದು ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಆಫ್ ಲವ್ ಕಿರತಿಕ್ಲ ಐನಾಥ್ ಬೇಗ ಬಕ್ಕೊಂಡು ಬಸ್ ಐನ ವಿಡಿಯೋ ಟೇಕ್ ಕೇರ್ ಪ್ಲೀಸ್ ಹಿಟ್ ಲೈಕ್ ಶೇರ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಐನಾಥ್ ಏನ ವೀಡಿಯೋಸ್ನ ನಿಕಲ ಫ್ಯಾಮಿಲಿ ಫ್ರೆಂಡ್ಸಿಗೆ ಶೇರ್ ಮಾಡ್ತೀನಿ ಬಾಯ್